ಪುತ್ತೂರಿನ ನಿಡ್ಪಳ್ಳಿ ನುಳಿಯಾಳು ತರವಾಡು ಶ್ರೀ ಧರ್ಮಚಾವಡಿಯಲ್ಲಿ ಏಪ್ರಿಲ್ 24 ಮತ್ತು 25ರಂದು ಧರ್ಮನೇಮೋತ್ಸವ ನಡೆಯಲಿದೆ. ಧರ್ಮನೇಮೋತ್ಸವದ ಹಿನ್ನೆಲೆ ಇಂದು ಕ್ಷೇತ್ರದಲ್ಲಿ ಚಪ್ಪರ ಮುಹೂರ್ತ ನಡೆಯಿತು. ಶ್ರೀಧಾಮ ಮಾಣಿಲ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಪುತ್ತೂರು ಶಾಸಕ ಸಂಜೀವ ಮಠಂದೂರು, ಜಗನ್ನಾಥ ರೈ, ಗುರಿಕಾರರಾದ ಜಗನ್ನಾಥ ರೈ ಹಾಗೂ ಅನೇಕರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದರು. ಇನ್ನು ನುಳಿಯಾಳು ಪುರುಷೋತ್ತಮ ಆರ್ ಶೆಟ್ಟಿಯವರು ಧರ್ಮನೇಮದ ಸೇವಾಕರ್ತರಾಗಿದ್ದು 24ರಂದು ಗಣಹೋಮ, ಆಶ್ಲೇಷ ಬಲಿ, ನಾಗತಂಬಿಲ, ವೆಂಕಟರಮಣ ದೇವರಿಗೆ ಗರಿಸೇವೆ, ಜಿಲ್ಲೆಯ ಪ್ರಸಿದ್ಧ ಕಲಾವಿದರಿಂದ ಯಕ್ಷಗಾನ ತಾಳಮದ್ದಾಳೆ ನಡೆದು ರಾತ್ರಿ ದೈವಗಳ ನೇಮೋತ್ಸವ ನಡೆಯಲಿದೆ. ಇನ್ನು 25ರಂದು ರಕ್ತೇಶ್ವರಿ ದೈವದ ನೇಮ ಹಾಗೂ ಧರ್ಮದೈವ ನೇಮ ನಡೆಯಲಿದೆ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭಿಷ್ಟ ಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನೆ ವಿನಾಶ್ರಯ ಗುಣಮೇ ನಾರಾಯಣಿ ನಮಸ್ತೆ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯ. ಸತ್ಯಮೋದ ಧರ್ಮಾಂಶ ಗ್ರಾಮದೇವರಾಯ ಮಿಂಚಿನ ಶಾಂತದುರ್ಗನ ಸುದೀಪಮ್ಮ ನುಳಿಯಾಲು ತರವಾಡದ ಧರ್ಮಚಾವಡಿದ ಗದ್ದಿಗಿಡು ವಿರಾಜಮಾನರಾಯ ನಿಂಚಿನ ಪೂರಾ ಸತ್ಯನೇನು ಮನವರಿಕೆ ಮಾಡ್ತಾರೆ. ಇನ್ನು ಇಡೀ ದೇಶ ಕೊರೋನಾ ಮಹಾಮಾರಿ ಪಂಪನ ಸಂಕಷ್ಟ ಆ ರೋಗ ರುಜಿನಡು ಸೈತಿನಕ್ನ ರೋದನ ಒಂಜಿ ಕೈಟ್ ಒಂಜಿ ಬರಿತಾಂಡ ಜಿಯೋಡಿತ್ತಿಲಕ್ಕನ್ನೇ ಸೈತಿನಕ್ಕಿನಿ ಎಷ್ಟೋ ಜನ ನಮ್ಮೊಟ್ಟಿಗೆ
ఇటు ఉద్యమ క్షేత్రంలో వ్యవహార క్షేత్రంలో కృషి క్షేత్రంలో ఉద్యోಗ ಕ್ಷೇತ್ರಗಳು ನಷ್ಟ ಆಗಿ ಬೇತೆ ಬೇತೆ ಸಂಕಷ್ಟನ ಅನುಭವಿಸಿನ ಈ ಕಾಲ ನಮ್ಮ ಪೂರ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಇಂದು ಪೂರ ಒಂಟೆಂಡಲ ನೆಮ್ಮದಿ ಜೀವನ ಮನ್ಕೊಂಡಿತ್ತಂಡ ಐಕ್ಯ ಕಾರಣ ಇಂಚಿನ ಧರ್ಮಗದ್ದಿಗಡಿತ್ತಿನ ಇಂಚಿನ ಸತ್ಯವು ಭಾರೀ ಇತಿಹಾಸದ ದುಂಬುದ ಅವಲೋಕನ ಮಂತಂಡ ಆಗಮಶಾಸ್ತ್ರ ಬರ್ಪನೆಯರ್ದುಂಬಿ ಈ ಜನಪದೀಯವಾಯಿನ ಭೂತಾರಾಧನೆಯನ್ನು ದೈವಾರಾಧನೆಯನ್ನು ಭಾರೀ ಕಾಡಿತಿತ್ತು ಐಟುಲ ವಿಶೇಷವಾದ ಗುತ್ತು ಬಾರಿಗೆದ ಧರ್ಮ ಚಾವಡಿದು ಧರ್ಮ ಗದ್ದಿಗೇಡು ಆ ಇಲ್ಲದ ಯಜಮಾನ ಮಂಕುನಕು ಕಾಂಡೆ ಕಂಡಗು ಜತ್ತದ ಬೆಂದಿನೇಟ ಮಧ್ಯಾಹ್ನ ಮುಟ್ಟ ಅಕಲು ಆಹಾರದ ತನಂದೆ ಆ ಚಾವಡಿನ ಬಾರಿ ಪೊರ್ಲೋಡು ನಡಪವಂದಿತ್ತು ನಮ್ಮ ಜನಪದೀಯವಾಯಿನ ಈ ಆರಾಧನೆ ಭಾರಿ ಮೌಲಿಕವಾದ ಭಾರಿ ಬದ್ಧತೆಯಲ್ಲಿ ನಡೆದುಕೊಂಡಿತ್ತು ಒಂಜಿ ಕಾಲೆಡು ಇನ್ನು ಜಿಂಜಾವನ ಬಂಪುನಂಚಿನ ಒಂಜಿ ಪ್ರಕ್ರಿಯೆ ಆ ಪ್ರಕ್ರಿಯೆಡು ಕುರಲು ಕಟ್ಟುನಂಚಿನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮಗಳು ಅಂಚನೆ ನಮ್ಮ ನಾಗನ ಎಚ್ಚರ ಮಂಪುನಂಚಿನ ಬಾರೆ ಪಾಡುನಂಚಿನ ಈ ಕಾರ್ಯಕ್ರಮಗಳು ಅಲ್ಪ ಗುತ್ತು ಬಾರಿಗೆದು ಇಲ್ಲಡು ಬಾರಿ ಅಚ್ಚುಕಟ್ಟಾದ ನಡತೊಂದಿತ್ತಿನ ಒಂಜಿ ಕಾಲ ಆ ಕಾಲಡು ಗಡಿಪತ್ತು ನಕಲು ಬಳೆಪಾಡಿನಕಲು ಗಡಿ ಆಚಾರ ವಿಚಾರದ ಮನವರಿಕೆ ಮಂತದ್ದು ಒಂದು ಇಲ್ಲನ್ನು ಬಾರಿ ಪೊರ್ಲುಡು ನಡಪುನಂಚಿನ ಗುತ್ತದ ಇಲ್ಲದ ಮಹತ್ವ ಆಗ್ತಿತ್ತು ಆ ಕಾಲಡು ಭಾರೀ ಸಂಕಷ್ಟದ ದಿನೊಟ್ಲ ನಮ್ಮ ದೈವದ ಒಂಜಿ ಬೋಲ್ಯ ಪತ್ತೊಂದು ಊರ ಪರೋರು ಪೋದು ಪಾಶ್ಚಾತ್ಯ ರಾಷ್ಟ್ರದ ಪೋದು ಎತ್ತೆತ್ತೋ ಮಲ್ಲ ಜನಕಲಾತಿನ ಇತಿಹಾಸ ಎತ್ತಿನಂಚಿನ ಕಾಲ ನಮ್ಮ ಪರಿಸ್ಥಿತಿ ಅಂಚಾಟನ ಪಂಡ ಇಡೀ ಹಿಂದೂ ಧರ್ಮದ ಬಗ್ಗೆ ನಮ್ಮ ಅವಲೋಕನ ಮಂತಂಡ ಇಂಚಿನ ಮಹತ್ವವಾಯಿನಂಚಿನ ಶಕ್ತಿ ಇತ್ತಿನಂಚಿನ ಈ ಒಂದು ಮೈ ಮೇಲೂ ನ್ಯಾಯ ದೇಗುಲ ಆದಿತ್ತು ಆರ್ತೆರೆಗೆ ದುಕ್ಕಿಲೆಗೆ ಸರಿಯಾದ ಒಂಜಿ ನುಪ್ಪುದ ಸೌಭಾಗ್ಯ ತೆಗೆದು ನಂದಿತ್ತನಂಚಿನ ಗುತ್ತುದ ಇಲ್ಲದ ಏತು ಭೂಮಿ ಗಾತ್ರ ಭೂ ಸುಧಾರಣೆ ಭಕ್ತರು ಅದಕ್ಕೆ ಏತು ಭೂಮಿ ಕಳೆದು ಅವು ಬೇತೆ ಬೇತೆಕ್ಳಿಗೆ ತಿಕ್ಕಂಡಲ್ಲ ಅವೇನು ಅನುಭವಿತಿನಕ್ಲಿಲ್ಲ ಈ ಸತ್ಯದ ಮಣ್ಣದ ಭೂಮಿ ಎಂಕ್ಲಿಗೆ ತಿಕ್ಕದ ಎಂಕ್ಲು ಅನುಭವಿಸುತ್ತೆಂದಿಲ್ಲ ಪಂಪನ ನೆನಕಲೆ ಜನ್ಮಿನ ಕಾಲ ಸ್ಥಿತಿಗೆ ನಮ್ಮ ಬತ್ತದ ಎತ್ತುದಾಟ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಭಾಗನಿಕ್ಕಿಂದೊಮ್ಮೆ ಕೊರೋನಾದ ಬಾಮಲ್ಲ ಪೀಡೆ ಬತ್ತಂಡಲ ಅತ್ತಂದ ಸುನಾಮಿ ಆವಡು ಚಂಡಮಾರುತದ ಗಾಳಿ ಬೀಜನ ಆವಡು ಎಷ್ಟೋ ಸರ್ತಿ ಬತ್ತಂಡಲ ನಮಕ್ ಮಲ್ಲ ಆಗೋತಲ್ಲ ಆತೀಸು ಅದಕ್ಕೆ ಕಾರಣ ಈ ಒಂಜಿ ಧರ್ಮ ಚಾವಡಿದ ಆಪನಂಚಿನದು ಧರ್ಮ ನೇಮಪ್ಪು ಉಚ್ಚಯಪ್ಪು ಅನ್ನದಾನಪ್ಪು ఒక ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪುನಂಚಿನ ದೇವಸ್ಥಾನದ ಆರಾಧನೆ ಉಪ್ಪು ಅವೇ ಶಿಷ್ಟಾಚಾರದ ಆರಾಧನೆದ ಮೂಲಕ ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಯಾವುದು ಉಡುಪಿ ಜಿಲ್ಲೆ ಯಾವುದು ಕೇರಳದ ಅರ್ಧ ಭಾಗ ಯಾವುದು ನಮ್ಮ ಭಾರಿ ಸುಭಿಕ್ಷೆಗಳು